ಲ್ಯಾಂಡ್ಲಾರ್ಡ್. ಈ ಸಿನೆಮಾದ ಕತೆ 1980ರ ಕಾಲದ ಕೋಲಾರ ಭಾಗದ ಒಂಜಿ ಹಳ್ಳಿಡ್ ನಡಪುನೆ. ಬಡವಗ್ ಭೂಮಿ ಪಂಡೆ ಬರಿ ಮಣ್ಣತ್, ಅವು ಆಯನ ಜೀವ. ನಾಯಕ ರಾಚಯ್ಯ ಒರಿ ಸಾಮಾನ್ಯ ಕೂಲಿ ಬೇಲೆ ಮಳ್ಪುನಾಯೆ. ಆಯನ ಅಪ್ಪೆನ ಮಲ್ಲ ಕನ ಪಂಡೆ ರೆಡ್ಡೆಕೆರೆ ಭೂಮಿದೆ ತನೋನೂ ಪಂದ್. ಆಂಡೆ ಆ ಹಳ್ಳಿದ ಜಮೀನ್ದಾರೆ ಸಣ್ಣ ಧಣಿ, ಬಡವೆರ್ ಭೂಮಿದ ಮಾಲಿಕೆರ ಅಪುನೆ ಸೈಸೌಜೆ. ಸಂವಿಧಾನದ ಸಮಾನತೆಗಾದ ರಾಚಯ್ಯ ಕೊಡಲಿಪತ್ತದ ಹೋರಾಟ ಮಳ್ಪುನೆ ಈ ಸಿನೆಮಾದ ಮುಖ್ಯ ವಿಷಯ. ಈ ಹೋರಾಟದೊಡು ರಚಿತಾರಾಮ್ ಬುಡೆದಿಯಾದ ಸಾಥ್ಕೊರುಂಡ್ರೆ, ಮಗಳ್ ಭಾಗ್ಯ ಒರ್ತಿ ಪೊಲೀಸಾದ ಕಾನೂನಿನ ಮೂಲಕ ಹೋರಾಟ ಮಳ್ಪೋಳು. ಈ ಅಪ್ಪ ಮಗಳ ಹೋರಾಟ ಗೆಂದುಂಡ ಇಜ್ಜ ಪೊಣ್ಪುನೇ ಈ ಸಿನೆಮಾದ ಕಥೆ. ಪ್ಲಸ್ ಪಾಯಿಂಟ್ಸ್: ದುನಿಯಾ ವಿಜಯ್ ರಾಚಯ್ಯನ ಪಾತ್ರದೊಡು ಎಡ್ಡೆ ನಟನೆ ಮಲ್ದರು. ಮಿಕ್ಲೆನ ಕೋಲಾರ ಶೈಲಿದ ಕನ್ನಡ ಬೊಕ್ಕ ಆಕ್ಷನ್ ಸೀನ್ ಕಿಕ್ ಕೊರ್ಪುಂಡು. ಬೊಕ್ಕ ರಾಜ್ ಬಿ ಶೆಟ್ಟಿ ವಿಲೆನಾತ್ ಮಲ್ದಿನ ಆರ್ಭಟಕ್ ಫುಲ್ ಮಾರ್ಕ್ಸ್ ಕೊರೋಡು. ಹಿನ್ನೆಲೆ ಸಂಗೀತ ಪ್ರತಿಯೊಂಜಿ ಸೀನಿಗ್ ಜೀವ ಕೊರ್ತುಂಡು. ಫೈಟ್ ಸೀನ್ ಬನ್ನಾಗ ಮ್ಯೂಸಿಕ್ ಎನರೆ ಖುಷಿಯಾಪುಂಡು. ಸಂವಿಧಾನದ ಅಡಿಡ್ ಮಾತ ನರಮಾನಿ ಒಂಜೆ, ಅಂಚನೆ ಬೆಣ್ಣಿ ಬೆಣ್ಪುನಾಯಗ್ ಭೂಮಿದ ಹಕ್ಕು ಇಪ್ಪೊಣು ಪೊಣ್ಪುನ ಬಗ್ಗೆ ಸಿನೆಮಾ ಧೈರ್ಯವಾದ ಪಾತೆರ್ದುಂಡು. ಒಂದು ಬರೀ ಫೈಟಿಂಗ್ ಸಿನೆಮಾ ಅತ್ ಒಂಜಿ ಎಡ್ಡೆ ಸಂದೇಶ ಇಪ್ಪುನ ಸಿನೆಮಾ. ಹಳ್ಳಿದ ಪೊರುಳು ಬೊಕ್ಕ 80ರ ಕಾಲದ ವಾತಾವರಣನ್ ತೋರ್ಸುನ ಕೆಲಸಡ್ ಡೈರೆಕ್ಟರ್ ಗೆಂದೆದೆರು. ಮೈನಸ್ ಪಾಯಿಂಟ್ಸ್: ಕೆಲವು ಜಾಗದ ಈ ಸಿನೆಮಾದ ಕತೆ ನಮಗ ಪರಕಾಲದ ಸೇಡುದೆ ತೊಣುನ ಕತೆ ಲೆಕ್ಕ ತೋಜುಂಡು. ದುಂಬು ದಾದಾಪುಣು ಪಂದ್ ನಮಗ ಸುಲಭವಾದ ಅರ್ಥಾಪುಂಡು. ಸುರುಟು ಕತೆ ಒಂತೆ ನಿಧಾನವಾದ ಪೊಪ್ಪುಂಡು. ಸೆಂಟಿಮೆಂಟ್ ಸೀನ್ಲು ಒಂತೆ ಉದ್ದಾಂಡ್ ಪನ್ಸುಂಡು. ಲ್ಯಾಂಡ್ಲಾರ್ಡ್ ಒಂಜಿ ಪಕ್ಕ ಮಾಸ್ ಬೊಕ್ಕ ಎಮೋಷನಲ್ ಸಿನೆಮಾ. ಫ್ಯಾಮಿಲಿಯೊಟ್ಟುಗು ಕುಳಿದು ಝೀ5ಡ್ ಈ ಸಿನೆಮಾನ ಖಂಡಿತ ತೂವೊಲಿ. ಇಂಚನೆ ಸಿನೆಮಾ ವಿಮರ್ಶೆಗಾದ ಎಮ್ಮ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಸೊಲ್ಮೇಲು.